Hello friends, Annapurni ಕಿಚನ್ಗೆ ಪೂರಕ್ಲೆಗ್ಲ ಸ್ವಾಗತ. ಇನಿ ಯಾನ್ ಮುಲ್ಪ ದಾದ ಮಲ್ತೊಂದುಲ್ಲೆ ಅಂದ್ ಪನ್ಪೆತುಲೆ. ಮುಲ್ಪ ಯಾನ್ ಇನಿ ಕೆತ್ತಿ ಕೆತ್ತಿ ಸಾರಿ ಎಂಕ್ಲ ಮುಲ್ಪ ಕೆತ್ತಿ ಪನ್ಪೆರ್. ತೆತ್ತಿಲ ಉನ್ಗೆಲ್ ಎಟ್ಟಿಲ ಒಂಜಿ ಗಸಿ ಮಲ್ತೊಂದುಲ್ಲೆ. ತುಂಬ ಶೋಕ್ ಆಪುಂಡು. ಖಾಲಿ ತೆತ್ತಿ ಸಾರು ಕೆಲವರಿಗೆ ಇಷ್ಟ ಆಪುಜಿ. ಅಂಚ ಉಂದು ಎಟ್ಟಿ ಪಾಟ ತುಂಬ ಟೇಸ್ಟ್ ಆಪುಂಡು. ತೆತ್ತಿ ಸಾರು ಎಡ್ಡೆ ಆಪುಂಡು. ಊರ್ದ ತೆತ್ತಿ ಆಂಡ ತುಂಬ ಟೇಸ್ಟ್ ಆದ ಶೋಕ್ ಆಪುಂಡು ಖಾಲಿ ತೆತ್ತಿ ಸಾರು. ನಮ್ಮ ಮೂಲು ಉನ್ಗೆಲ್ ಎಟ್ಟಿ ಪಂಡ ಐತ ಟೇಸ್ಟೇ ಬೇತೆ. ನಿಕುಲು ಖಂಡಿತ ಒರ ಉಂದೆನ್ ಟ್ರೈ ಮಲ್ಪುಲೆ. ಎಡ್ಡೆ ಆಪುಂಡು. ಒಂಜಿ ಕೆತ್ತಿದ ಒಂಜಿ ಡಿಫ್ರೆಂಟ್ ರೆಸಿಪಿ ಉಂದು. ಎಂಚಾತನಂದ್ ಬೊಕ್ಕ ಎಂಕ ಪನ್ಲೆ. ಖಂಡಿತ ಸಬ್ಸ್ಕ್ರೈಬ್ ಮಲ್ಪಂದಗುಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಬೊಕ್ಕ ಮಸ್ತ್ ಜನಕ್ಕೆ ಶೇರ್ ಮಲ್ತದ್ ಬೊಕ್ಕ ಲೈಕ್ ಮಲ್ತ್ ಕಮೆಂಟ್ ಮಲ್ಪುಲೆ. ಇತ್ತೆ ನಮ್ಮ ಉಂದೆನ್ ಎಂಚ ಮಲ್ಪುನ ಅಂದ್ ಪನ್ಪೆ. ತುಲೆ ಮೂಲ್ಯನ ಒಂಜಿ ಮಿಕ್ಸಿ ಜಾರ್ಗ್ ಒಂಜಿ ಅರ್ಧ ಗಡಿ ತಾರಾಯಿ ದೆತ್ತೊಂದೆ. ಇತ್ತೆ ಅವಿನ ಮಿಕ್ಸಿ ಜಾರ್ಗ್ ಪಾಡುವೆ. ಇತ್ತೆ ಅನೆಕ್ ತಾರಾಯಿ ಪಾಡ್ದನ್. ಇತ್ತೆ ಮುಂಚಿನ ಲುಂಬುದು ದೆತ್ತೊಂದೆ. ಪಜ್ಜಿ ಮುಂಚಿ ಫ್ರೈ ಮಲ್ದಜೆ ಕುಡೋರ ಪನೊಂದುಲ್ಲೆ ತುಲೆ ಪಜ್ಜಿ ಮುಂಚಿ ಪಾಡೊಂದುಲ್ಲೆ ಲುಂಬುದು ದೆತ್ತೊಂಡೆ. ತೊಟ್ಟು ದೆಪ್ಪು ಜನ ಗೊತ್ತುಂಡು. ತುಲೆ ಬೊಕ್ಕ ರಡ್ಡ್ ಪೀಸ್ ಎಲ್ಲೆಲ್ಲೆ ಪೀಸ್ ಶುಂಠಿ ಪಾಡಿಯ ಐಕೆ, ರಡ್ಡ್ ಪೀಸ್ ಬೆಳ್ಳುಳ್ಳಿ, ಬೊಕ್ಕ ಚೂರು ಜೀರಿಗೆ, ಚೂರು ಮೆತ್ತೆ, ಚೂರೇ ಚೂರು ಮೆತ್ತೆ, ಪುಳಿ, ಬೊಕ್ಕ ನೀರುಳ್ಳಿ, ಸಾರಿ ನೀರುಳ್ಳಿ ಇತ್ತೆ ಓಮ ಪಾಡೊಂದುಲ್ಲೆ. ಬೊಕ್ಕ ನೀರುಳ್ಳಿ ಪಾಡುವೆ. ನನ ನೆಕ್ಸ್ಟ್ ಪುಳಿ ಈತ್ ಪಾಡ್ದ್ ನಮ ಸಣ್ಣ ಕಡೆಯೋಡು ಒಂತೆ ನೀರು ಪಾಡ್ದು ಒಂತೆಂತನೆ ನೀರು ಪಾಡ್ದು ನಿಗುಲು ಆಯಿನಾತ್ ಸಣ್ಣ ಕಡೆಲೆ. ಸಣ್ಣ ಕಡೆಯಿಂದ ಒವ್ವೆ ಮೀನ್ದ ಗಸಿ ಆವಡ್ ಒವ್ವೆ ಗಸಿ ತುಂಬ ಟೇಸ್ಟ್ ಬರ್ಪುಂಡು. ಕೆಲವೊಂಜಿ ವಿಷಯಗ್ ಮಾತ್ರ ಸಣ್ಣ ಕಡೆಯಲ್ಲಿ ತುಲೆ ಕಡೆದು ಬತ್ತತ್ತೆ. ಇತ್ತೆ ಮೂಲು ಅರ್ಧ ಕಡೆಯಾನ ಇತ್ತನೆಕ್ಕೆ ಯಾನ್ ಕೊತ್ತಂಬರಿ ಪಾಡ್ದಿಜ್ಜಾಂಡ್. ಒಂತೆ ಕೊತ್ತಂಬರಿ ಪಜ್ಜಿಯೇ ಪಾಡ್ದು ಕೂಡ ಸಣ್ಣ ಕಡೆದು ಕೊಣಪೆ. ತುಲೆ ಒಂಜಿ ಬಿಸಲೆಗ್ ಯಾನ್ ಮೂಲು ಒಂಜಿ ನೀರುಳ್ಳಿನ ಕಟ್ ಮಲ್ತದ ಪಾಡ್ಯೆ. ಐಕಿತ್ತೆ ಒಂಜಿ ರಡ್ಡ್ ಕಾಯಿ ಮುಂಚಿ ಬೊಕ ಒಂಜಿ ಎಲ್ಲೆಲ್ಯ ರಡ್ಡ್ ಟೊಮೆಟೊ ಪಾಡ್ಯೆ. ಇತ್ತೆ ನೆಕ್ಸ್ಟ್ ನೆಕ್ ಉಪ್ಪು ಬೊಕ ಮಂಜಲ್ದ ಪುಡಿ ಪಾಡುವೆ. ಮೂಲು ಉಪ್ಪು ಎಂತೆ ಫಸ್ಟ್ ಒಂಜಿ ರಡ್ಡ್ ಸ್ಪೂನ್ ಪಾಡುವೆ. ಬೊಕ ಚಪ್ಪೆ ಇತ್ತಿನ ಬೊಕ್ಕ ಪಾಡ್ಗ ನಮ್ಮ ಉಪ್ಪು. ತುಲೆ ರಡ್ಡ್ ಸ್ಪೂನ್ ಪಾಡುವೆ ಉಪ್ಪು. ಇತ್ತೊಂಜಿ ಅರ್ಧ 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 ಸ್ಪೂನ್ ದಾತ್ ಮಂಜಲ್ದ ಪೊಡಿ ಪಾಡುವೆ. ದೇಪಣ ತೆತ್ತಿಲ ಎಟ್ಟಿ ಅವು ಪುರಲ್ ಮೀನು ಪನ್ನಗ ಅವು ಪುರಲ್ ಇಪ್ಪುನ ಅಂಚ. ಇತ್ತೆ ಯಾನ್ ಅರೆಪುನ ಸಣ್ಣ ಕಡೆದು ಕೊಣತ್ತೆ ಅವೆನ್ಲ ಐಕ್ ಪಾಡುವೆ. ನಿಕ್ಲೆ ಒಂಜಿ ವಿಷಯ ಪನ್ಪುನ ದಾದ ಪಂಡ ಮೂಲು ಉಂದು ಸಾರುನು ಮಸ್ತ್ ದಪ್ಪ ಮಲ್ತ್ ಕೊದ್ದೆ ಒಡ್ಚಿ. ದಾಯೆ ಪಂಡ ನೆಕ್ಕೊಂಜಿ ನನೊಂಜಿ ಇಂಗ್ರೀಡಿಯೆಂಟ್ ಪಾಡುವೆ ಯಾನ್. ಅವು ಪಾಡಿನ ಉಂದು ಸಾರು ದಪ್ಪ ಆಪುಂಡು ಬೊಕ್ಕಲ. ಐಕೆ ಯಾನ್ ಪನ್ನಿ ಮೂಲು ಒಂತೆ ಮೀಡಿಯಂ ಮಸ್ತ್ ದಪ್ಪಲತ್ತ್ ಮಸ್ತ್ ತೆಲ್ಪುಲತ್ತ್ ಮೀಡಿಯಂ ಇಪ್ಪಡ್ ಸಾರು. ನಮ್ಮ ನೆಕ್ ಬೊಕ್ಕೊಂಜಿ ಪಾಡ್ಯರುಂಡು ಅಪಗ ಅವು ಮೀ ಉಂದು ಸಾರು ಗಟ್ಟಿ ಆಪುಂಡು ಐಕ್ ಬನ್ನಿ. ವಿಷಯ ಏನಪ್ಪ ಪಂಡ ನೆಕ್ ಯಾನ್ ಎಟ್ಟಿಲ ಪಾಡುವೆ. ಎಟ್ಟಿಲ ಒಂತೆ ರಸ ಮಂದ ಆಪುಂಡು. ತುಲೆ ಯಾನ್ ದಪ್ಪ ಆಂಡ ಐಕ್ ಕುಡ ಒಂಜಿ ಗ್ಲಾಸ್ ದಾತ್ ಅರ್ಧ ಪಾಡ್ಯೆ ಕುಡ ತೂದು ಕುಡ ಪಾಡ್ಗ. ತುಲೆ ಆಂಡಲ ದಪ್ಪನೆ ಉಂಡು. ಈತ್ ದಪ್ಪಲ ಬೊರ್ಚಿ ನಮಕ್ ಒಂತೆ ತೆಲ್ಪೆ ಆವಡ್. ಕುಡ ಒಂಜಿ ಅರ್ಧ ಗ್ಲಾಸ್ ನೀರು ಒರಿದಿನ ಪಾಡುವೆ ಯಾನ್. ಒಟ್ಟು ಫ್ರೆಂಡ್ಸ್ ಯಾನೊಂಜಿ ಅವರ ಮಿಕ್ಸಿನ ತೊರಲ್ತ್ ಪಾಡ್ಯೆ. ಇತ್ತೆ ಕೂಡ ಒಂಜಿ ಗ್ಲಾಸ್ ನೀರು ಪಾಡ್ಯೆ. ಯಾರು ನಮ ಉಂದೆನ್ ಗ್ಯಾಸ್ ಡ್ ದೀಕ ಕೊದ್ಯಾಡ್. ಉಂದೆನ್ ನಮ ಮಿಕ್ಸ್ ಮಲ್ತುದು ಕೊದ್ಯರೆ ಮುಚ್ಚಲ ಮುಚ್ಚಿದ್ ದೀವೊಡು. ಉಂದು ಟೊಮೆಟೊ ನೀರುಳ್ಳಿ ಪೂರ ಕೊದ್ದಿನಗ ನಿಕ್ಲೆ ಒಂಜಿ ಸ್ಮೆಲ್ ಬರ್ಪುಂಡು. ಆತ್ನೇಟ ಕೊದ್ದಿನಾಂಡ್. ಇತ್ತೆ ತುಲೆ ಯಾನ್ ಮೂಲೊಂಜಿ ಉಂದು ಎಟ್ಟಿ ಉಂದು ನುಂಗೆಲ್ ಎಟ್ಟಿ ತುಲೆ ಸರಿ ತುಲೆ ನುಂಗೆಲ್ ಎಟ್ಟಿಂದ್ ದೆತೊಂದೆ. ನಿಕ್ಲೆ ಫಸ್ಟ್ಗೆ ಪಂಡೆ ನುಂಗೆಲ್ ಎಟ್ಟಿಲ ತೆತ್ತಿಲ ಸಾರು ಪಂದ್. ತುಲೆ ಫ್ರೆಂಡ್ಸ್ ಉಂದು ನುಂಗೆಲ್ ಎಟ್ಟಿ. ಉಂದೆನ್ ಇತ್ತೆ ಶೋಕು ಲುಂಬುದು ಕೊಣಪೆ. ಕ್ಲೀನ್ ಲುಂಬುಡು ಐಟ್ ಒಂಜಿ ಡಸ್ಟ್ ಇಪ್ಪುಂಡು ಅಂಚ ಪನ್ನಿ. ಉಂದೆನ್ ಲುಂಬುದು ಪಾಂಡಾಂಡ್. ತುಲೆ ಉಂದೆನ್ ಇತ್ತೆ ಯಾನ್ ಲುಂಬುದು ಕೊಣದು ಬರ್ಪೆ. ಲುಂಬುದು ತೋಜ್ಪಾವೆ ಎಂಚ ಆತುಂಡು. ತುಲೆ ಲುಂಬುದು ಕೊಣತೆ ಯಾನ್. ಐತ ನುಂಗೆಲ್ ಎಟ್ಟಿನ್ ತುಲೆ ಲುಂಬುದು ಕೊಣತ್ ದೀಯ ಒಂಜಿ ರಡ್ಡ್ ಸಲ ಲುಂಬುದು ಕೊಣತೆ. ಅಂಚನೆ ಯಾನ್ ಮೂಲು ಮೂಜಿ ತೆತ್ತಿನ್ಲ ಬೇಯ್ಪಾದ್ ದೀವೊಂದೆ. ನಿಕ್ಲೆ ಬೋಡಾಂಡ ಜಾಸ್ತಿ ತೆತ್ತಿ ಬೋಡಾಂಡ ಜಾಸ್ತಿಲ ಪಾಡೊಲಿ, ಕಮ್ಮಿ ಬೋಡಾಂಡ ಕಮ್ಮಿಲ ಪಾಡೊಲಿ. ಇತ್ತೆ ತೂಲೆ ಒಂಜಿ ಪಜ್ಜಿ ತೆತ್ತಿನ ಪಂಡ ಬೇಯ್ಪವಂದಿನ ತೆತ್ತಿನ್ಲ ದೆತ್ತೊಂದೆ. ಒಂಜಿ ಬೇಯ್ಪವಂದಿನ ತೆತ್ತಿ ಉಂಡು, ಮೂಜಿ ಬೇಯ್ಪದಿನ ತೆತ್ತಿ ಉಂಡು. ಬೇಯ್ಪದಿನ ತೆತ್ತಿದ ಚೋಲಿ ದೆತ್ತುದು ದೀತೆ. ಇತ್ತೆ ತೂಲೆ ಬೇಯ್ಪದಿನ ತೆತ್ತಿ ದೀತೆ ಚೋಲಿ ದೆತ್ತುದು ಉಂದು ಬೇಯ್ಪದಿನ ತೆತ್ತಿ. ಇತ್ತೆ ನಮ್ಮ ತೂಕ ಸ್ಮೆಲ್ ಬರೊಂದುಂಡು ಅಂಚ ಅಂತಲೇ ಮುಚ್ಚಲ ಓಪನ್ ಕೊದ್ದಿನೊಂದು. ಇತ್ತೆ ನಮನೆಕ್ ಒಂಜಿ ತೆತ್ತಿನ ಒಡತ್ತು ಪಾಡೊಡು. ಯಾನಿತ್ತೆ ಒಂಜಿ ತೆತ್ತಿ ದೀದಿತ್ತೆ ನಿಕ್ಲೆ ಗೊತ್ತುಂಡು ಬೇಯ್ಪವಂದಿನ ತೆತ್ತಿ. ಉಂದೆನ್ ನಮ ಒಡೆತ್ತದ ಐಕ್ ಮೈಪೊಡು. ಉಂದೇ ನೆಕ್ಕೊಂಜಿ ಟೇಸ್ಟ್. ತೂಲೆ ಫ್ರೆಂಡ್ಸ್ ಖಂಡಿತ ನಿಗುಲು ಟ್ರೈ ಮಲ್ಪುಲೆ. ಉಂದೊಂಜಿ ತುಂಬ ಟೇಸ್ಟಿ ಆಪುಂಡು. ಇತ್ತೆ ಒಂಜಿ ತೆತ್ತಿನ ಯಾನ್ ದರ್ತದ ಪಾಡ್ಯ. ಅವೆನ್ ಇತ್ತೆ ನಮ ಐನಾತಿಗೆ ಬೆಯ್ಯರೆ ಬುಡ್ರೆಲ್ಲಿ ಅವೆನ ಶೋಕು ಮಿಕ್ಸ್ ಮಲ್ಪೊಡು. ಪಂಡ ಕೆತ್ತಿನ ಪಾಡ್ದ್ ಏಪಲ ಚೌಂಟು ಪಾಂಡ ಪೊಡಿ ಆಪುಂಡು ಕೆತ್ತಿ. ನಮಕ್ ಮೂಲು ಕೆತ್ತಿ ಪೊಡಿ ಆವಡೆ. ಪೊಡಿ ಆಂಡನೆ ಯಾನ್ ನಿಕ್ಲೆ ಪಂಡೆ ಫಸ್ಟ್ಗೆ ಸಾರು ದಪ್ಪ ಆಪುಂಡು ಒಂಜಿ ಇಂಗ್ರೀಡಿಯೆಂಟ್ಸ್ ಪಾಡ್ವೆ ಅಂದ್. ಅವು ಉಂದೇ ಕೆತ್ತಿ ದರ್ತ್ ಪಾಡ್ನಿ. ತುಲೆ ಇತ್ತೆ ಯಾನೊಂದು ನುಂಗೆಲ್ ಎಟ್ಟಿನ್ಲ ಪಾಡ್ವೆ ಐಕೆ ದುಂಬು ದೀತುನ. ಫ್ರೆಂಡ್ಸ್ ಉಂದು ನಮ ಕೆತ್ತಿನ ಅಂಚ ಮೈತುದು ದರ್ತುಂಡ ಸಾರು ದಪ್ಪ ಆಪುಂಡು ಬೊಕ್ಕ ಶೋಕು ಪರಿಮಳಲ ಬರ್ಪುಂಡು ಸಾರು ಕೆತ್ತಿದ. ಇತ್ತೆ ತುಲೆ ಉಂದು ಯಾನ್ ನುಂಗೆಲ್ ಎಟ್ಟಿಲ ಪಾಡ್ಯೆ. ಉಂದೆನ್ ನಮ ಕೊದ್ದೆರೆ ಬುಡೊಡು ಚೂರು. ಇಂಚನೆ ಮಿಕ್ಸ್ ಮಲ್ತುದು ನಮ ಒಂಜಿ 2 ನಿಮಿಷ ಕೊದ್ದೆರೆ ಬುಡ್ಕ. ತುಲೆ ಉಂದು ಒಂಚೂರು ದಪ್ಪ ಆವೊಂದು ಬತ್ತುಂಡು ಫ್ರೆಂಡ್ಸ್. ತುಲೆ ಎಕ್ಕಡ ತೆಲ್ಪಿತ್ತುಂಡು ಇತ್ತೆ ದಪ್ಪ ಆವೊಂದು ಬತ್ತುಂಡು. ನಿಕ್ಲೆ ನೆಟ್ಟ್ ತಿನಿಯರೆ ಎಟ್ಟಿದ ಪೊಡಿ ತಿಕ್ಕುಂಡು. ಎಟ್ಟಿ ಅವು ಬೇಯ್ನಗ ಐತ ಸ್ಮೆಲ್ ಸೂಪರ್ ಬರೊಂದುಂಡು. ತುಲೆ ನಿಕ್ಲೆ ಪೂರಿ ಚಪಾತಿ ದೊಟ್ಟುಗ್ಲ ತುಂಬ ಶೋಕು ಆಪುಂಡು. ನುಪ್ಪು ದೊಟ್ಟುಗ್ಲ ಮಸ್ತ್ ಶೋಕು ಆಪುಂಡು. ಇತ್ತೆ ತುಲೆ ಯಾನ್ ನೆಕ್ಕ್ ಬೇಯ್ಪದಿನ ಕೆತ್ತಿಲ ಪಾಡ್ಯೆ. ಮೂಜಿ ಕೆತ್ತಿ ಯಾನ್ ಆಲ್ರೆಡಿ ಬೇಯ್ಪದೆ ಅವೆನ್ ಇತ್ತೆ ಪಾಡ್ಯೆ ಲಾಸ್ಟ್ ಸ್ಟೇಜ್ಡ್. ಉಂದು ಇತ್ತೆ ಆಲ್ಮೋಸ್ಟ್ ಆವೊಂದು ಬತ್ತುಂಡು. ತುಲೆ ಸಾರು ದಪ್ಪ ಆವೊಂದು ಬತ್ತುಂಡು. ಉಂದು ಚಪ್ಪೆ ಆಯಿ ಬೊಕ್ಕ ಕುಡಲ ದಪ್ಪ ಆಪುಂಡು ಗಸಿ. ಇತ್ತೆ ಚೂರು ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಒಂಜಿ 5 ನಿಮಿಷ ಬೇಯ್ಯಾಡು. ಕೊತ್ತಂಬರಿ ಸೊಪ್ಪು ಪಾಡಿ ಬೊಕ್ಕಲ ಒಂಜಿ 5 ನಿಮಿಷ ಉಂದು ಕೊದ್ಯೋಡು. ಇತ್ತೆ ನಮ ಉಂದೆನ್ ಮುಚ್ಚಲ ಮುಚ್ಚಿದ್ ಒಂಜಿ 2 3 ನಿಮಿಷ ಕೊದ್ದಿನ ಒಂಜಿ ಕೊದಿ ಬತ್ತುಂಡ ಯಾರು ತುಲೆ. ಇತ್ತೆ ಮುಚ್ಚಲ ಮುಚ್ಚಿದ್ 2 3 ನಿಮಿಷ ಕೊದ್ಯಾಗ ಒಂದು ಯಾವು ಯಾನ್ ಗ್ಯಾಸ್ ಬಂದ್ ಮಲ್ತೆ. ಇತ್ತೆ ಯಾನೊಂದು ಸರ್ವಿಂಗ್ ಪ್ಲೇಟಿಗೆ ಪಾಡ್ ತೋಜ್ಪಾವೆ. ತುಲೆ ಫ್ರೆಂಡ್ಸ್ ಯಾನ್ ಇತ್ತೆ ಒಂಜಿ ಸರ್ವಿಂಗ್ ಪ್ಲೇಟಿಗೆ ಪಾಡಿಯ ಉಂದೆನ್. ಎಂಚಾತನ ತುಲೆ ತುಂಬ ಸೂಪರ್ ಆದಿಜ್ಜಾಂಡ. ಈತೆ ನೆಕ್ ದಾಲ ಮಲ್ಲ ಇಂಗ್ರೀಡಿಯೆಂಟ್ಸ್ ಲ ಇಜ್ಜಿ. ಈತೆ ಸಿಂಪಲ್ ಆದ್ ರಪ್ಪ ಒಂಜಿ ತೆತ್ತಿ ಸಾರು ಆಪುಂಡು ತುಲೆ. ಟೇಸ್ಟ್ ಲ ತೂವರೆಲ ಖುಷಿ ಆಪುಂಡು, ತಿನಿಯರೆಲ ಖುಷಿ ಆಪುಂಡು, ತುಂಬ ಟೇಸ್ಟ್ ಲ ಇಪ್ಪುಂಡು. ನೆಕ್ ಬಾರಿ ಮಲ್ಲ ಇಂಗ್ರೀಡಿಯೆಂಟ್ಸ್ ಲ ಇಜ್ಜಿ. ತುಂಬ ಬೇಗನೆ ಆಪುಂಡು ಉಂದು ಸಾರು. ನಿಕ್ಲೆಗ್ ಇಷ್ಟ ಆಂಡ ಎನ್ನ ಈ ವಿಡಿಯೋ ಲೈಕ್ ಮಲ್ಪುಲೆ ಬೊಕ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಮಸ್ತ್ ಜನಕ್ ಶೇರ್ ಮಲ್ತುದು ಪಲ್ಯ ಅಕ್ಲೆಡಲ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪೆರೆ. ನಿಕ್ಲೆ ಮಾತ ತುಂಬ ತುಂಬ ಧನ್ಯವಾದ. ದಾಯೆ ಪಂಡ ನಿಕುಲು ಕೆಲವು ಜನ ಮಸ್ತ್ ಜನ ಎನ್ ಸಬ್ಸ್ಕ್ರೈಬ್ ಮಲ್ತ್ ಸಪೋರ್ಟ್ ಮಲ್ತರ್. ಅಂಚನೆ ಒಂಜಿ ಸಾಂಗ್ ಲ ಯಾನ್ ಪಂದ್ ಅಪ್ಲೋಡ್ ಮಲ್ತೆ ಐಕ್ಲ ನಿಕುಲು ತುಂಬ ಎಡ್ಡೆ ರೆಸ್ಪಾನ್ಸ್ ಕೊರಿಯರ್. ಅಂಚ ನಿಕ್ಲೆಗ್ ಮಾತ ಮಸ್ತ್ ಮಸ್ತ್ thanks. ಇಂಚನೆ ಸಪೋರ್ಟ್ ಮಲ್ತೊಂದೆ ಇಪ್ಪುಲೆ. Take care, bye.